ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು ಮೂಜಿ 10-20 ಮೂಜಿ ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಗುಲೆ ಗೃಹಸ್ಥ ವ್ಯವಹಾರಡಿತದು ನಿಕುಲು ಮಾತೆರ್ನಲ ಜೊತೆ ಸಂಬಂಧನು ನಿಭಾಯಿಸೋಡಪುನು. ತಿರಸ್ಕಾರ ಮಲ್ಪೆರಬಲ್ಲಿ ಆಂಡ ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದಪ್ಪೋಡು. ಪ್ರಶ್ನೆ: ನಿಖಿಲ್ನ ವಿಜಯದ ಡಮರುಗ ಏಪ ಭಾರಿ ಸೌಂಡು ವಾಹ್ ವಾಹ್ ಪನ್ಪುನ ಆ ಒಂಜಿ ಬೊಬ್ಬೆ ಎಂಚ ಪಿದೈ ಬರ್ಪುಂಡು. ಉತ್ತರ: ಅಂತ್ಯದ ಸಮಯ ಏಪ ನಿಕುಲು ಜೋಕುಲ ಮಿತ್ತು ಮಾಯ ಗ್ರಹಚಾರ ಸಮಾಪ್ತಿಯಾದುಪ್ಪುಂಡೋ ಸದಾ ಬುದ್ಧಿದ ಸಂಬಂಧ ಸ್ವಚ್ಛವಾದುಪ್ಪುಂಡೋ ಅಪಗ ವಾಹ್ ವಾಹ್ ಪನ್ಪುನ ಆ ಬುಲಿಪು ಬರ್ಪುಂಡು ಅತ್ತಂಡ ಬೊಬ್ಬೆ ಬರ್ಪುಂಡು. ಬೊಕ್ಕ ವಿಜಯದ ಡಮರುಗ ಬಾರಿಸ ಉಪ್ಪುಂಡು. ಇತ್ತೆಂತು ಜೋಕುಲ ಮಿತ್ತು ಗ್ರಹಚಾರ ಕುಳಿದುಂಡು. ವಿಘ್ನುಲು ಊರೊಂದುಂಡು. ಸೇವೆಗಾದ ಮೂಜಿ ಹೆಜ್ಜೆ ಭೂಮಿ ಸಹ ಕಷ್ಟೊಡ್ದು ತಿಕ್ಕೊಂಡು ಆಂಡ ನಿಕುಲು ಜೋಕುಲು ಇಡೀ ವಿಶ್ವಗೂ ಮಾಲಿಕಾಪುನ ಸಮಯ ಬರ್ಪುಂಡು. ಗೀತೆ: ಧೈರ್ಯ ತಾಲೋ ಮಾನವ, ನಿನ್ನ ಸುಖತ ದಿನಗಳು ಬರನುಂಡು. ಓಂ ಶಾಂತಿ. ಈ ಪರತ್ ನಾಟಕ ಸಮಾಪ್ತಿಯ ಒಂದುಂಡು ಪಂದು ಜೋಕುಲು ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ತೆರೆಯೊಂದೇರು. ಬಾಕಿ ದುಃಖದ ದಿನಕುಲು ಮಸ್ತ್ ಕಡಿಮೆ ಸಮಯ ಉಂಡು. ಐರ್ದು ಬೊಕ್ಕ ಸದಾ ಸುಖನೇ ಸುಖ ಉಪ್ಪುಂಡು. ಏಪ ನಿಖಿಲಿಗೆ ಸುಖ ಗೊತ್ತಾಪುಂಡು ಅಪಗ ಇಂದು ದುಃಖಧಾಮವಾದುಂಡು ಪಂದು ಬೇಹದ್ದ ವ್ಯತ್ಯಾಸ ಗೊತ್ತಾಪುಂಡು. ಇತ್ತೆ ಸುಖಕ್ಕಾದ ನಿಕುಲು ಪುರುಷಾರ್ಥ ಮಲ್ತೊಂದುಲ್ಲರು. ಈ ದುಃಖದ ಪರತ್ ನಾಟಕ ಪಂದ ನಿಕುಲು ತೆರೆಯೊಂದರು. ಸುಖಕ್ಕಾದ ಇತ್ತೆ ಬಾಪ್ತಾದನ ಶ್ರೀಮತ ತಲಕ ನಡತೊಂದುಲ್ಲರು. ಇನ್ನೇನು ಬೇತೆ ಎರೆಗಾಂಡಲ ತೆರಿಪದು ಕೊರ್ಪುನ ಮಸ್ತ್ ಸಹಜವಾದುಂಡು. ಇತ್ತೆ ಎಂಕುಲು ಬಾಬನ ಕೈತಲ್ಗೆ ಪಿರ ತಿರುಗೋಡು. ಬಾಬಾ ಎಂಕ್ಲೆನು ಲೆತೊಂದು ಪಾಯರೆ ಬೈದೇರು. ಐಕಾದ ಗೃಹಸ್ಥ ವ್ಯವಹಾರಡಿತ್ತದು ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದುಪ್ಪೋಡು. ಅವಶ್ಯವಾದ ಆರ್ನೊಟ್ಟಿಗೆ ಸಂಬಂಧನು ನಿಭಾಯಿಸೋಡಾಪುಂಡು. ಒಂಜಿ ವೇಳೆ ಸಂಬಂಧನು ನಿಭಾಯಿಸಂದೆ ಇತ್ತಂಡ ನಿಕುಲು ಸನ್ಯಾಸಿಲ್ಲೆಕ ಆದು ಬಿಡ್ಪಾರು. ಆರು ಸಂಬಂಧನು ನಿಭಾಯಿಸವನ ಕಾರಣ ಅಕ್ಲೆಗ್ ನಿವೃತ್ತಿ ಮಾರ್ಗದಕುಲು ಹಠಯೋಗಿಲಿ ಬಂದು ಲೆಪ್ಪಡಾಪುಂಡು. ಸನ್ಯಾಸಿಲ್ನ ಮುಖಾಂತರ ಎಂಚಿನ ಕಲ್ಪರೋ ಅವು ಹಠಯೋಗವಾದುಂಡು. ಒಯ್ನು ಭಗವಂತನೇ ಕಲ್ಪ ಒಂದುಲ್ಲೇರೋ ಆ ರಾಜಯೋಗನೆಂಕುಲು ಕಲ್ತೊಂದುಲ್ಲ. ಭಾರತದ ಧರ್ಮಶಾಸ್ತ್ರ ಗೀತೆಯಾದುಂಡು. ಬೇತೆ ಧರ್ಮದಕಲ್ನ ಧರ್ಮಶಾಸ್ತ್ರ ಎಂಕ್ಲೆಗಲ ಒವ್ವೇ ಸಂಬಂಧ ಇಜ್ಜಿ. ಸನ್ಯಾಸಿಲಂತೂ ಪ್ರವೃತ್ತಿ ಮಾರ್ಗದಕಲತ್ತು ಅಕಲ್ನವು ಹಠಯೋಗವಾದುಂಡು. ಇಲ್ಲಿ ಮಟನು ಬುರ್ದು ಕಾಡುಗು ಕುಲ್ಲು ನಂಚಿನ ಸನ್ಯಾಸಿನ ಜನ್ಮ ಜನ್ಮಗುಲ ಮಲ್ಪೊಡಾಪುಂಡು. ನಿಕುಲು ಗೃಹಸ್ಥ ವ್ಯವಹಾರಡಿತದು ಒಂಜಿ ಸರಿ ಸನ್ಯಾಸ ಮಲ್ತರಡ 5-21 ಜನ್ಮದ ಪ್ರಾಳಬ್ಧನು ಪಡೆಪರು. ಹದ್ದದ ಸನ್ಯಾಸ ಹಠಯೋಗ ಅಕಲ್ನಾದುಂಡು. ನಿಖಿಲ್ನವು ಬೇಹದ್ದದ ಸನ್ಯಾಸ ರಾಜಯೋಗವಾದುಂಡು. ಅಕಲ್ನವು ಗೃಹಸ್ಥ ವ್ಯವಹಾರನು ಬುರ್ದು ಬಿಡ್ಪೇರು. ಆಂಡ ರಾಜಯೋಗಗೂ ಮಸ್ತ್ ಮಹಿಮೆ ಉಂಡು. ಭಗವಂತನೇ ರಾಜಯೋಗನು ಕಲ್ಪವನಿರ್ದವರ ಭಗವಂತಗ ಅವಶ್ಯವಾದ ಶ್ರೇಷ್ಠಾತಿ ಶ್ರೇಷ್ಠರು ಬಂದು ಪನುಲಿ. ಶ್ರೀಕೃಷ್ಣ ಅಂತೂ ಭಗವಂತೆತ್ತು. ಬೇಹದ್ದದ ಬಾಬಾ ನಿರಾಕಾರಿಯಾದುಲ್ಲಿರು. ಬೇಹದ್ದದ ರಾಜ್ಯ ಭಾಗ್ಯನು ಆರೇ ಕೊರ್ಪೆರು. ಮುಲ್ಪ ಗೃಹಸ್ಥ ವ್ಯವಹಾರಡಿತದು ಐನ ತಿರಸ್ಕಾರ ಮಲ್ಪುಜೆರು. ಬಾಬಾ ಪನ್ಪೇರು ಈ ಅಂತಿಮ ಜನ್ಮೋಡು ಗೃಹಸ್ಥ ವ್ಯವಹಾರಡಿತದು ಪವಿತ್ರರಾಲೆ. ಪತಿತ ಪಾವನ ಪಂದು ವಾ ಸನ್ಯಾಸಿಗಳ ಪನ್ಪುಜೆರು. ಸ್ವಯಂ ಸನ್ಯಾಸಲೆ ಹೇ ಪತಿತ ಪಾವನ ಪಂದು ನೆನಪು ಮಲ್ಪೇರು. ಐನೆಡ್ದವರ ಅಕುಲ್ಲ ಸಹ ಪಾವನ ಪ್ರಪಂಚನು ಇಷ್ಟ ಮಲ್ಪೇರು. ಆಂಡ ಆ ಪ್ರಪಂಚನೇ ಬೇತೆಯಾದುಂಡು ಪಂದು ಅಕ್ಲೆ ಗೊತ್ತಿಜ್ಜು. ದಯಗೆ ಪಂಡ ಅಕುಲು ಗೃಹಸ್ಥ ವ್ಯವಹಾರಡು ಇಜ್ಜೇರು. ಐನೆಡ್ದವರ ದೇವತೆಲೆನು ಒಪ್ಪುಜೇರು. ಅಕುಲು ಏಪೊಗುಲ ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಅಂಚೆನೆ ಬಾಬಾ ಏಪೊಗುಲ ಹಠಯೋಗನು ಕಲ್ಪೆರೆಗೆ ಸಾಧ್ಯ ಇಜ್ಜಿ. ಅಂಚಿನ ಸನ್ಯಾಸಿಲು ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಇದು ತೆರಿಯುನಂಚಿನ ಪಾತೆರಾದುಂಡು. ಇತ್ತೆ ದೆಹಳಿಡು ವಿಶ್ವ ಸಮ್ಮೇಳನ ಆಪುಂಡು.
ಅಕ್ಲಿಗೆ ತಿರುಪದು ಕೊರೊಂದು ಮಾತೆರೆಗ್ಲ ಬರವಣಿಗೆಡ್ಲ ಕೊರಡು ಅಲ್ಪ ಅಂಡಲ ಮಸ್ತ್ ಮತಭೇದವಾದ ಬುಡ್ಪುಂಡು ಆಯ್ನೆರ್ದವರ ಬರವಣಿಗೆಡಿತ್ತಂಡ ಮಾತೆರ್ಲ ಇಂದೆತ ಉದ್ದೇಶದಾದುಂಡು ಬಂದು ತೆರಿಯೋನೇರು ಇತ್ತೆನಿಗಳು ತೆರಿಯೊಂದರು ಎಂಕುಲು ಬ್ರಾಹ್ಮಣ ಕುಲದ ಕುಲಾದುಲ್ಲ ಎಂಕುಲು ಶೂದ್ರ ಕುಲತ ಸದಸ್ಯರ ಎಂಚ ಸಾಧ್ಯ ಅಂಚನೆ ವಿಕಾರಿ ಕುಲತಕುಲು ಎಂಕುಲು ಎಂಚ ದಾಖಲಿಸವನಿ ಸಾಧ್ಯ ಆಯ್ನೆರ್ದವರ ಬೊರ್ಚಿ ಪಂದು ಪನ್ಪ ಎಂಕುಲು ಆಸ್ತಿಕಿರು ಅಕ್ಲು ನಾಸ್ತಿಕಿರಾದುಲ್ಲಿರು ಅಕ್ಲು ಈಶ್ವರನು ಒಪ್ಪುಜೇರು ಎಂಕುಲು ಈಶ್ವರನೊಟ್ಟಿಗೆ ಸಂಬಂಧನು ದೀಪನಕ್ಲಾದುಲ್ಲ ಆಯ್ನೆರ್ದವರ ಮತ ಭೇದವಾದ ಬುಡ್ಪುನು ಆಂಡಲ ಸಹ ಬಾಬನು ತೆರಿಯೋನಂದಿನಕುಲು ನಾಸ್ತಿಕಿರು ಬಂದು ತೆರಿಪೋಡಪುನು ಆಯ್ನೆರ್ದವರ ಬಾಬನೆ ಬತ್ತದು ಆಸ್ತಿಕರಾದು ಮಲ್ಪೇರು ಬಾಬನ ಜೋಕ್ಲಾಯಿ ಬೊಕ್ಕ ಆಸ್ತಿ ತಿಕ್ಕೊನು ಇನ್ನು ಮಸ್ತ್ ಗುಹ್ಯ ಪಾತೆರಾದುಂಡು ಗೀತೆದ ಭಗವಂತೆ ಪರಮಪಿತ ಪರಮಾತ್ಮದುಲ್ಲಿರು ಬಂದು ಸುರುಸುರುಕು ಬುದ್ಧಿರು ಧಾರಣೆ ಮಲ್ಪೊಡು ಆರೆ ಆದಿಸನಾತನ ದೇವಿ ದೇವತಾ ಧರ್ಮನು ಸ್ಥಾಪನೆ ಮಲ್ಪುನಾರು ಭಾರತಡು ದೇವಿ ದೇವತಾ ಧರ್ಮನೇ ಮುಖ್ಯವಾದುಂಡು ಭಾರತ ಕಂಡೋಗುಲ ಓವಾಂಡಲ ಧರ್ಮ ಒಪ್ಪಡತ್ತೆ ಅಕುಲು ತಮ್ಮ ಧರ್ಮನು ಮರೆತು ಬಿಡ್ತೇರು ನಾಟಕದ ಅನುಸಾರವಾದ ಭಾರತೀಯರು ತಮ್ಮ ಧರ್ಮನು ಮರೆತು ಹೋನಗ ಬಾಬಾ ಕೂಡ ಸ್ಥಾಪನೆ ಮಲ್ಪುನ್ಲ ಸಹ ನಾಟಕದ ಅನುಸಾರವಾದ ಉಂಡು ಬಂದು ನಿಕುಲು ತೆರಿಯೊಂದರು ಇಜ್ಜಿ ಬಂದಿತ್ತಂಡ ಬಾಬಾ ಎಂಚ ಬರ್ಪೇರು ಏಪ ದೇವಿ ದೇವತಾ ಧರ್ಮ ಪ್ರಾಯಲೋಪಾದು ಪುನಃ ಅಪಗ ಯಾನು ಬರ್ಪೆ ಬಂದು ಬಾಬಾ ಪನ್ಪೇರು ಅವಶ್ಯವಾದ ಪ್ರಾಯಲೋಪಾದ ಪೊಡು ಎತ್ತಿ ಪಂಡ ಬಸವ ಒಂಜಿಕಾರು ತುಂಡಾದುಂಡು ಬಂದು ಪನ್ಪಿರತ್ತೆ ಬಾಕಿ ಮೂಜಿಕಾರದ ಮಿತ್ತು ಉಂತುದುಂಡು ಪಂಡ ಮುಖ್ಯವಾದ 4 ಧರ್ಮಲುಂಡು ಇತ್ತೆ ದೇವಿ ದೇವತಾ ಧರ್ಮದ ಕಾರು ತುಂಡಾತ ಪಂಡ ಆ ಧರ್ಮ ಮಾಯವಾದ ಬುಡ್ತುಂಡು ಆಯ್ನೆರ್ದವರ ಇಂದೇನು ಆಳದ ಮರಕ್ಕೆ ಹೋಲಿಕೆ ಮಲ್ಪೊಡಪುಂಡು ಆಳದ ವೃಕ್ಷದ ಬುಡ ಸಡಿಲವಾದೀತದು ರೆಂಬೆ ಕೊಂಬೆದ ಮಿತ್ತು ಉಂತುದುಂಡು ಐಟ್ಲ ವೃಕ್ಷದ ಮೂಲವಾದುಪ್ಪುನಂಚಿನ ದೇವಿ ದೇವತಾ ಧರ್ಮ ಇಜ್ಜಂದ್ಲೆ ಕಾತನು ಒರಿನಂಚನೆ ಇಡೀ ಪ್ರಪಂಚಡು ಮಸ್ತ್ ಮಠ ಪಂತೊಲುಂಡು ಇತ್ತೆ ನಿಖಿಲ್ನ ಬುದ್ಧಿಡು ಪೂರ್ಣ ಜ್ಞಾನದ ಬೊಲ್ಪು ಬೈದನು ನಿಖಲು ಜೋಕುಲು ನಾಟಕನು ತೆರಿಯೊಂದು ಬಿಡ್ತಾರೆ ಬಂದು ಬಾಬಾ ತಿರುಪೇರು ಇತ್ತೆ ಇಡೀ ವೃಕ್ಷ ಪರತಾದು ಬಿಡ್ತನು ಕಲಿಯುಗದ್ದು ಬೊಕ್ಕ ಅವಶ್ಯವಾದ ಸತ್ಯಯೋಗ ಬರೋಡೆ ಆಪುನು ಈ ಚಕ್ರ ಅವಶ್ಯವಾದ ತಿರುಗೋಡಾಪುನು ಇಂದೇನು ಬುದ್ಧಿಡು ದೀವನೋಡು ಇತ್ತೆ ನಾಟಕ ಮುಕ್ತಾಯವಾಂಡು ಎಂಕುಲು ಪೋಂದುಲ್ಲ ನಡತೊಂದು ತಿರುಗೊಂದು ಲಕ್ಕೊಂದು ಕುಳ್ಳೊಂದು ಇತ್ತಂಡಲ ಸಹ ಎಂಕುಲು ಇತ್ತೆ ಪಿರ ತಿರುಗುದು ಪೋಡು ಬಂದು ನೆನಪುಪ್ಪಡು ಮನ್ಮನ ಭವ ಮಧ್ಯಾಜಿ ಭವ ಅರ್ಥ ಸಹ ಇಂದು ಅದೊಂದು ಒವ್ವೇ ಮಲ್ಲ ಸಭೆಟ್ಟು ಭಾಷಣ ಇಂಚಿನೇನು ಮಲ್ಪೋಡು ಪಂಡಿತ್ತಂಡಲ ಸಹ ಇಂದೇನೆ ತೆರಿಪವಡು ಪರಮಪಿತ ಪರಮಾತ್ಮನು ಕೂಡ ತೆರಿಪವೆರು ಹೇ ಜೋಕುಲೆ ದೇಹ ಸಹಿತ ದೇಹದ ಮಾತಾ ಧರ್ಮನು ತ್ಯಾಗ ಮಲ್ತದು ನಿಕ್ಲಿನ ಆತ್ಮ ಬಂದು ತೆರಿದು ಬಾಬನು ನೆನಪು ಮಲ್ಪುನಿರ್ದವರ ಪಾಪಲು ಸಮಾಪ್ತಿಯಾದುಪ್ಪುನು ಯಾನು ನಿಕ್ಲಿಗೆ ರಾಜಯೋಗನು ಕಲ್ಪವೇ ಗೃಹಸ್ಥ ವ್ಯವಹಾರಡಿತದು ಕಮಲ ಪುಷ್ಪ ಸಮಾನಾದು ನಿಕುಲು ಏನನ್ನು ನೆನಪು ಮಲ್ಪುಲೆ ಪವಿತ್ರ ಆದುಪ್ಪುಲೆ ಜ್ಞಾನನು ಧಾರಣೆ ಮಲ್ಪುಲೆ ಇತ್ತೆಂತು ಮಾತೆರ್ಲ ದುರ್ಗತಿಡುಲ್ಲಿರು ಸತ್ಯ ಯುಗೊಟು ದೇವತೆಲು ಸದ್ಗತಿಡುಪ್ಪಿರು ಬಾಬನೆ ಕೂಡ ಬತ್ತದು ಸದ್ಗತಿ ಮಲ್ಪಿರು ಸರ್ವಗುಣ ಸಂಪನ್ನ ಪದ್ನಾಜಿಕಲ ಸಂಪೂರ್ಣ ಇಂದು ಸದ್ಗತಿದ ಲಕ್ಷಣವಾದುಂಡು ಇಂದೇನು ಕೊರುಪುನಾರಿಯರು ಬಾಬಾ ಆರ್ನ ಲಕ್ಷಣದಾದುಂಡು ಆರು ಜ್ಞಾನಸಾಗರ ಆನಂದ ಸಾಗರ ಆದುಲ್ಲಿರು ಆರ್ನ ಮಹಿಮೆನೇ ಬೇತೆಯಾದುಂಡು ಮಾತೆರ್ಲ ಒಂಜೇ ಪಂಡತ್ ಒರಿ ಬಾಬನ ಜೋಕುಲು ಮಾತೆರ್ಲ ಆತ್ಮ ಆದುಲ್ಲಿರು ಪ್ರಜಾಪಿತಗ್ಲ ಜೋಕುಲಾದುಲ್ಲಿರು ಇತ್ತೆ ಹೊಸ ರಚನೆಯನ್ನು ರಚನೆ ಮಲ್ಪೊಡಾಪುಂಡು ಪ್ರಜಾಪಿತನ ಸಂತಾನರಂತು ಮಾತೆರ್ಲ ಆದುಲ್ಲಿರು ಅಂಡ ಈ ಪಾತೆರಡು ಮನುಷ್ಯರು ತೆರಿಯೊಂದಿಜೇರು ಬ್ರಾಹ್ಮಣ ವರ್ಣಲ ಮಾತೆರ್ದಲ ಶ್ರೇಷ್ಠವಾದುಂಡು ಒಂದು ಏರೆಗ್ಲ ಗೊತ್ತಿಜ್ಜಿ ಬ್ರಾಹ್ಮಣ ವರ್ಣಲ ಮಾತೆರ್ದಲ ಶ್ರೇಷ್ಠವಾದುಂಡು ಭಾರತದ ವರ್ಣನೆ ಗಾಯನವಾದುಂಡು 84 ಜನ್ಮನು ದೆತೊನ್ನೆಟ್ಟು ಈ ವರ್ಣನು ಪಾರು ಮಲ್ಪೊಡಾಪುಂಡು ಬ್ರಾಹ್ಮಣ ವರ್ಣ ಸಂಗಮ ಇಗಟ್ಟುಪ್ಪುಂಡು ನಿಕುಲು ಜೋಕುಲು ಇತ್ತೆ ಮಧುರ ಶಾಂತಿ ಡುಪ್ಪರು ಈ ಶಾಂತಿ ಮಾತಿರ್ದಲ ಎಡ್ಡೆಯದುಂಡು ವಾಸ್ತವಡು ಶಾಂತಿದ ರಾಪುನಂತು ಕೊಳೊಟ್ಟು ಬುಡ್ದುಂಡು ಶಾಂತಿಧಾಮಗು ಪೋಡು ಬಂದು ಮಾತೆರ್ಲ ಇಷ್ಟ ಮಲ್ಪೆರು ರಾಪುನಂತು ಕೊರಳಡು ಬೂಡ್ದುಂಡು
ಶಾಂತಿಧಾಮಗು ಪೋಡು ಪಂದು ಮಾತೆರ್ಲ ಇಷ್ಟ ಮಲ್ಪೆರು ಅಂಡ ಈ ಮಾರ್ಗನು ತೆರಿಪೋನಾರಿಯರು ಶಾಂತಿದ ಸಾಗರ ಬಾಬನವಿನಃ ಬೇತೇರ್ಲ ತೆರಿಪೇರೆ ಸಾಧ್ಯಜ್ಜೆ ಐನಿರ್ದವರನೆ ಅಕ್ಲೆಗ್ ಬಿರುದಿಲೇನು ಮಸ್ತ್ ಎಡ್ಡೆ ಕೊಡ್ತೇರು ಶಾಂತಿದ ಸಾಗರ ಜ್ಞಾನ ಸಾಗರ ಪಂದು ಶ್ರೀಕೃಷ್ಣ ಅಂತೂ ಸ್ವರ್ಗದ ಮಾಲೀಕಾದುಲ್ಲೆ ಅಂಡ ಬಾಬಾ ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೇರು ಮೊಕ್ಲಿಗೆ ರಡ್ಜನುಟ್ಲ ಪಗೇಲು ರಾತ್ರದ ಅಂತರ ಉಂಡು ಕೃಷ್ಣನು ಸೃಷ್ಟಿದ ಬೀಜ ರೂಪ ಪಂದು ಪನಿಯರ ಸಾಧ್ಯಜ್ಜಿ ಸರ್ವವ್ಯಾಪಿನ ಜ್ಞಾನಂತೂ ಉಂತೆರೆಗೆ ಸಾಧ್ಯಜ್ಜಿ ಬಾಬನ ಮಹಿಮೆನೆ ಬೇತೆಯಾದುಂಡು ಆರು ಸದಾ ಪೂಜ್ಯಾದುಲ್ಲೇರು ಏಪಲ ಪೂಜಾರಿಯಾದು ಪೂಜೆರು ಸುರುಸುರುಕು ಏರು ಮಿತ್ರದು ಬರ್ಪೆರೋ ಅಕುಲೆ ಪೂಜ್ಯರ್ದು ಪೂಜಾರಿಯಾದುಲ್ಲೇರು ಜೋಕ್ಲೆಗ್ ಮಸ್ತ್ ವಿಷಯಲೇನು ತೆರಿಪಾಡಾಪುಂಡು ಪ್ರದರ್ಶನಡ್ಲ ಸಹ ಮಸ್ತ್ ಜನ ಬರ್ಪೆರು ಅಂಡ ಕೋಟಿರು ಕೆಲವೆರೆ ಯಥಾರ್ಥವಾದ ತೆರಿಯುನೇರು ದಯಪಂಡ ಗುರಿ ಮಸ್ತ್ ಉನ್ನತವಾದುಂಡು ಪ್ರಜೆಗಳಂತೂ ಮಸ್ತ್ ಜನ ಆವೊಂದುಪ್ಪುರು ಮಾಲಿರು ಬರ್ಪುನಂಚಿನ ಮಣಿಕುಲು ಕೋಟಿಡು ಕೆಲವರೇ ಬರ್ಪೆರು ಇಂದಕ್ಕೆ ನಾರದನ ಉದಾಹರಣೆ ಎಲ್ಲ ಉಂಡು ತಮ್ಮ ಮೋನೆಯನ್ನು ತೂವನ್ಲೆ ಲಕ್ಷ್ಮಿನ ವರಿಸರೆ ಯೋಗ್ಯಾದುಲ್ಲನ ಪಂಡು ನಾರದನಿ ಕೇಂಡೇರು ಪಂಡ ಪ್ರಜೆಗಳಂತೂ ಮಸ್ತ್ ಜನ ಆಪೆರು ರಾಜರಂತೂ ರಾಜರೇ ಆಪೆರು ಒರಿ ರಾಜ್ಯಗಳ ಸಹ ಲಕ್ಷಾಂತರ ಜನಕುಲು ಪ್ರಜೆಗಳು ಉಪ್ಪೆರು ಐದವರ ಎಡ್ಡೆ ಪುರುಷಾರ್ಥನು ಮಲ್ಪೊಡು ರಾಜರಡ್ಲ ಸಹ ಕೆಲವರು ಮಲ್ಲ ರಾಜ್ಯರು ನನ್ನ ಕೆಲವರು ಎಲ್ಲಿ ರಾಜರು ಉಪ್ಪೇರು ಭಾರತರು ಈತ ರಾಜ್ಯರು ಉಪ್ಪೇರು ಸತ್ಯಯುಗೊಟ್ಲ ಮಸ್ತ್ ರಾಜ್ಯರು ಉಪ್ಪೇರು ಇಂದು ಸತ್ಯಯುಗೊಡ್ದು ನಡತದು ಬೈದನು ಮಹಾರಾಜರಿಗೆ ಮಸ್ತ್ ಧನ ಸಂಪತ್ತು ಉಪ್ಪುಂಡು ಅಂಡ ರಾಜರಿಗಳ ಕಡಿಮೆಯಿಂದ ಶ್ರೀ ಲಕ್ಷ್ಮೀನಾರಾಯಣರಾಪನ ಜ್ಞಾನವಾದುಂಡು ಐಗೋಸ್ಕರನೇ ಪುರುಷಾರ್ಥ ನಡತುಂದುಂಡು ಐದವರ ಲಕ್ಷ್ಮೀನಾರಾಯಣ ಪದವಿನೋ ಪಡೆಯುವುದಿಲ್ಲರೋ ಅಥವಾ ರಾಮಸೀತನ ಪದವಿನೋ ಪಂಡು ಬಾಬಾ ಕೇನುವೆರು ಎಂಕುಲಂತೂ ಲಕ್ಷ್ಮೀನಾರಾಯಣರ್ನ ಪದವಿನೇ ಪಡೆಪ ಬಾಬಾ ಪಂಡ ಅಪ್ಪ ಅಮ್ಮರದು ಪೂರ್ಣ ಆಸ್ತಿನು ಪಡೆಯುವುದಿಲ್ಲ ಪಂದು ಪನ್ಪೇರು ಬೇರಂತೂ ವಿಚಿತ್ರವೈನ ಪಾತೆರಾದುಂಡು ಪಂಡ ಈ ಪಾತೆರಂತೂ ವಿಚಿತ್ರವಾದುಂಡು ಬೇತೆ ವಾಸ್ತಾನುಡು ಈ ಪಾತೆರಡು ಪೂಜಿ ಇತ್ತೆ ನಿಖಲ್ನ ಬುದ್ಧಿದ ಬೀಗ ಓಪನ ಒಂದುಂಟು ಬಾಬಾ ತೆರಿಪದಿರು ನಡತೊಂದು ತಿರುಗೊಂದು ಎಂಕುಲು ಪಾತ್ರಧಾರಿಯಾದುಲ್ಲ ಇತ್ತೆ ಎಂಕುಲು ಇಲ್ಲಗ ಬಿರ ತಿರುಗೋಡಾಪುಂಡು ಪಂದು ತೆರಿಯೊಳ್ಳೆ ಈ ನೆನೆಪುಗು ಮನ್ಮನಾಭವ ಮಧ್ಯಜೀಭವ ಪಂದು ಪನುಡಾಪುಂಡು ಬಾಬಾ ಪದೇ ಪದೇ ನೆನೆಪು ಕನಪವೇರು ಯಾನು ನಿಗ್ಲೇನು ಬಿರ ತಿರುಗದು ಇಲ್ಲಗಲೆ ತೊಂದು ಪೋಯರೆ ಬೈದೆ ಇಂದು ಆತ್ಮಿಕ ಯಾತ್ರೆಯಾದುಂಡು ಇನ್ನೇನು ಬಾಬಾ ನವಿನ ಬೇತೆ ಏರ್ಲ ತೆರಿ ಮಲ್ಪೆರೆ ಸಾಧ್ಯಜ್ಜಿ ಭಾರತದ ಮಹಿಮೆಯನ್ನು ಎಡ್ಡೆ ಮಲ್ಪುಡು ಈ ಭಾರತ ಪರಮ ಪವಿತ್ರ ಭೂಮಿಯಾದಿತ್ತಂದು ಸರ್ವೇರ್ನ ದುಃಖಹರ್ತ ಸುಖಕರ್ತ ಸರ್ವೇರ್ನ ಸದ್ಗತಿದಾತ ಓರಿ ಬಾಬಾ ಅದುಲ್ಲಿರು ಭಾರತ ಆರ್ನ ಜನ್ಮಸ್ಥಾನವಾದುಂಡು ಆ ಬಾಬಾ ಸರ್ವೇರ್ನ ಮುಕ್ತಿದಾತ ಅದುಲ್ಲಿರು ಆರ್ನ ಅತಿ ಮಲ್ಲ ತೀರ್ಥಸ್ಥಾನ ಮುಲ್ಪೊಂಡು ಭಾರತೀಯರು ಶಿವನ ಮಂದಿರಗೂ ಪೋಪೆರು ಅಂಡಾಕಲು ತಿರಿಯೊಂದಿಜೆರು ಎಂಚ ಗಾಂಧೀಜಿನ ತಿರಿಯೊಂದೇರು ಗಾಂಧೀಜಿ ಎಡ್ಡೆ ವ್ಯಕ್ತಿ ಆದುಲ್ಲಿರು ಐನಿರ್ದವರ ಪುಷ್ಪ ಇಂಚಿನ ಅರ್ಪಣೆ ಮಲ್ಪೇರು ಅರೆಗೆ ಲಕ್ಷಾಂತರ ರೂಪಾಯಿನ ಖರ್ಚು ಮಲ್ಪೇರು ಈ ಸಮಯದ 6ನೇ ರಾಜ್ಯ ಉಂಡು ಎಂಚಿನ ಬೋಡೋ ಐನು ಮಲ್ಪೇರು ಇತ್ತೆಂತೂ ಬಾಬಾ ಗುಪ್ತವಾದ ಧರ್ಮ ಸ್ಥಾಪನೆ ಮಲ್ತೊಂದುಲ್ಲಿರು ಈ ರಾಜ್ಯನೇ ಬೇತೆಯಾದುಂಡು ಭಾರತಡು ಸುರುಕು ದೇವಿ ದೇವತೆಗಳ ರಾಜ್ಯ ಎತ್ತನ್ನು ಐನಿರ್ದವರ ಮುಲ್ಪ ದೇವತೆಗಳ ಅಸುರರೆಗಳ ಲಡೈಯಾತಂದು ಬಂದು ತೊಜ್ಪವೇರು ಅಂಡ ಅಂಚಿನ ಲಡೈದಾಲ ನಡಪುಜಿ ಈ ಲಡೈದ ಮೈದಾನುಡು ಮಾಯದ ಮಿತ್ತು ವಿಜಯಿಯಾದು ಪೊಡಾಪು ಅವಶ್ಯವಾದ ಸರ್ವಶಕ್ತಿವಂತನೇ ಮಾಯದ ಮಿತ್ತು ವಿಜಯ ಆದು ಮಲ್ಪವೇರು ಕೃಷ್ಣಗ ಸರ್ವಶಕ್ತಿವಂತೆ ಬಂದು ಮನ್ಪುಜಿರು ಬಾಬನೇ ರಾವಣ ರಾಜ್ಯದ್ದು ಬುಡ್ಪದ ರಾಮರಾಜ್ಯದ ಸ್ಥಾಪನೆಯನ್ನು ಮಲ್ಪೊಂದುಲ್ಲೇರು ಆಂಡ ರಾಮರಾಜ್ಯದು ಲಡೈ ಮುಂಚಿನವು ಪಾತೆರೊಪ್ಪುಜಿ ಅಂಚೆನೆತಿ ಎರಡ ಈ ಸೃಷ್ಟಿದಿತ್ತೆ ಸರ್ವಶಕ್ತಿವಾನ್ ಕೃಷ್ಣನ್ನರಾದುಲ್ಲೇರು ಅಕುಲು ಬೋಡಾಂಡ ಇಡೀ ಜಗತ್ತನೇ ಗೆಂದೊಲಿ ಆಂಡ ಅಕುಲು ವಿಶ್ವದ ಮಾಲಿಕಾಪನ ನಿಯಮ ಇಜ್ಜಿ ಈ ರಹಸ್ಯನು ನಿಕುಲು ಮಾತ್ರ ತೆರೆಯೊಂದರ ಈ ಸಮಯಲ ಸರ್ವಶಕ್ತಿವಾನ್ ರಾಜಧಾನಿ ಕೃಷ್ಣನ್ನರ್ನಾದುಂಡು ಇಜ್ಜಿಂದಿತ್ತಂಡು ಅಕಲ್ನ ಜನಸಂಖ್ಯೆ ಕಡಿಮೆ ಪೊಡಿತ್ತಂಡು ದಯಪಂಡ ಆ ಧರ್ಮ ಒರಿನ ಧರ್ಮೊಡ್ದುಲ ಕಡೇಟು ಬರ್ಪುನಂಚಿನವು ಧರ್ಮವಾದುಂಡು ಅಂಡ ಒರಿನ ಮೂಜಿ ಧರ್ಮೊಡ್ದುಲ ದುಂಬುಂಡು ಮಾತೆರೆಲ್ಲ ತನ್ನ ವಶಟುದಿ ಒಂದು ಕುಳ್ದುಂಡು ಈ ರೀತಿಯಾದ ನಾಟಕ ಮಲ್ತದುಂಡು ಮೊಗಲ್ನ ಮುಖಾಂತರನೆ ಎಂಕ್ಲೆಗ್ ಕೂಡ ರಾಜಧಾನಿ ತಿಕ್ಕುಂಡು ರಡ್ಡು ಪುಚ್ಚಲು ಲಡೈ ಮಲ್ತದು ಮದ್ಯಡು ಮೂಜಿನೇ ಪುಚ್ಚೆಗು ಬೆಣ್ಣೆ ತಿಕ್ಕುಂಡು ಪನ್ಪನ ಕಥೆ ಉಂಡು ಪಂಡ ಅಕುಲು ಪರಸ್ಪರ ಲಡೈ ಮಲ್ಪರು ಮದ್ಯಡು ಭಾರತಲೆಗ್ ಬೆಣ್ಣೆ ತಿಕ್ಕುಂಡು
ಆ ಕಥೆಯಂತೂ ನಯ ಪೈಸದ ಕಥೆಯಾದುಂಡು ಅಂಡ ಐತ ಅರ್ಥವಂತೂ ಏತೊಂಜಿ ವಿಶಾಲವಾದುಂಡು. ಆಂಡಲ ಸಹ ಮನುಷ್ಯರು ಏತೊಂಜಿ ಬುದ್ಧಿಹೀನ ಆದುರ್ಲಿರು. ಪಾತ್ರಧಾರಿಯಾದಿತ್ತಲ ಸಹ ನಾಟಕನು ತೆರಿಯೊಂದಿಜೇರು ಆಯ್ನಿರ್ದವರ ಬುದ್ಧಿಹೀನ ಆದುರ್ಲಿರು. ಬಡವರೆಯಿಂದೇನು ತೆರಿಯುನೇರು, ಶ್ರೀಮಂತಿರು ಒಂತೆಲ ತೆರಿಯುನುಜೇರು. ಬಡವರನ್ನ ಬಂದು ಪತಿತ ಪಾವನಾದುರ್ಲಿರು ಬಂದು ಪನ್ಪಿರು. ಇತ್ತೆ ಅಕ್ಲು ಪ್ರತ್ಯಕ್ಷವಾದ ತಮ್ಮ ಪಾತ್ರನು ಮಲ್ತೊಂದುರ್ಲಿರು. ಮಲ್ಲ ಮಲ್ಲ ಸಭೆಕ್ಲೆಗ್ ಪೋದು ನಿಕುಲು ತೆರಿಪದು ಕೊರುಡು. ನಿಕ್ಲ ವಿವೇಕಲ ಪನ್ಪುನು ನಿಧಾನವಾದ ವಾಹು ವಾಹು ಪನ್ಪುನ ಒಂಜಿ ಕೂಗು ಪಿದೈ ಬರ್ಪುಂಡು. ಅಂತಿಮ ಗಲಿಗೇಡು ನಿಕಲ್ನ ಡಮರುಗ ಬಾರಿ ಸೌಂಡು. ಇತ್ತೆಂತು ಜೋಕುಲ ಮಿತ್ತು ಗ್ರಹಚಾರ ಕುಳ್ದುಂಡು ಆಯ್ನಿರ್ದವರ ನಿಕಲ್ನ ಬುದ್ಧಿದ ಲೈನ್ ಸರಿಯಾದಿಚ್ಚಿ. ವಿಘ್ನೋಲು ಬರೊಂದುಪ್ಪುಂಡು. ವಿಘ್ನೋಲು ಸಹ ನಾಟಕದನುಸಾರವಾದ ಬರೊಂದುಪ್ಪುಂಡು. ಈತ್ ಪುರುಷಾರ್ಥ ಮಲ್ಪರು ಆವತ್ತು ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಪಾಂಡವರಿಗೆ ಮೂಜಿ ಹೆಜ್ಜೆ ಭೂಮಿ ತಿಕ್ಕಿಜಿ ಇಂದು ಇತ್ಯದ ಮಹಿಮೆಯಾದುಂಡು. ಆಂಡ ಅಕುಲೆಯ ಪ್ರತ್ಯಕ್ಷಡು ವಿಶ್ವದ ಮಾಲಿಕ ಒಂದುಲ್ಲೇರು ಬಂದು ಏರೆಗ್ಲ ಗೊತ್ತುಜ್ಜಿ. ಇತ್ತ ನಿಕುಲು ಜೋಕುಲು ತೆರಿಯೊಂದರು ಇಂದೆಟ್ ನಿಕುಲು ದುಃಖಿಯಾಪುನ ಅವಶ್ಯಕತೆ ಇಜ್ಜಿ. ಕಲ್ಪದ ಪಿರವಡ್ಲ ಇಂಚ ಆದಿತ್ತನು ನಾಟಕ ಪಂದು ಪಟ್ಟಿದ ಮಿತ್ತು ಒಂದುದುಪ್ಪುನು ಗದ್ಯರ ಬಲ್ಲಿ. ಇತ್ತೆ ನಾಟಕ ಮುಗ್ಯುಂಡು. ನಿಕುಲು ಸುಖಧಾಮಗು ಪೋಪರ್ ಆಂಡ ಶ್ರೇಷ್ಠ ಪದವಿನು ಪಡೆಯುನಂಚ ವಿದ್ಯೆನು ಓದೊಡು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರ್ಗದು ತಿಕ್ಕಿನಂಚಿನ ಜೋಕುಲೆಗು ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ನಡತೊಂದು ತಿರುಗೊಂದು ನಿಗಲಿನ ಪಾತ್ರಧಾರಿ ಪಂಡು ತಿರಿಯೋನುಡಾಪುಂಡು. ನಾಟಕದ ಪಟ್ಟಿದ ಮಿತ್ತು ಅಚಲಾದುಪ್ಪೊಡು. ಎಂಕುಲು ಯಾತ್ರೆಡುಲ್ಲ ಇಲ್ಲಗ ಪಿರ ತಿರುಗದು ಪೋಂದುಲ್ಲ ಬಂದು ಬುದ್ಧಿಡುಪ್ಪೊಡು. ರಡ್ ಸದ್ಗತಿದ ಸರ್ವ ಲಕ್ಷಣನು ಸ್ವಯಂಡು ಧಾರಣೆ ಮಲ್ಪೊಡು. ಸರ್ವಗುಣ ಸಂಪನ್ನ ಪದ್ನಾಜಿ ಕಲಾ ಸಂಪೂರ್ಣಿರಾವುಡು ವರದಾನ. ಸಂಗಮ ಇಗೊಟ್ಟು ಶ್ರೇಷ್ಠ ಮತದ ಮುಖಾಂತರ ಶ್ರೇಷ್ಠ ಗತಿನು ಪ್ರಾಪ್ತಿ ಮಲ್ಪುನಂಚಿನ ಪ್ರತ್ಯಕ್ಷ ಫಲದ ಅಧಿಕಾರಿ ಭವ. ಸಂಗಮ ಇಗೊಟ್ಟು ಶ್ರೇಷ್ಠ ಮತದ ಆಧಾರದ ಮಿತ್ತು ಎಂಚಿನ ಶ್ರೇಷ್ಠ ಕರ್ಮ ಮಲ್ಪರು ಆಯ್ತ ಪ್ರತ್ಯಕ್ಷ ಫಲ ಪಂಡ ಸಫಲತೆ ಇತ್ತೇನೆ ಪ್ರಾಪ್ತಿಯಾಪುನು. ಆಯ್ನೆರ್ದವರ ಪನ್ಪೆರು ಎಂಚಿನ ಮತ ಅಂಚಿನ ಗತಿ ಆ ಜನಕುಲು ತೆರಿವೇರು ಮರನೊಡ್ದು ಬೊಕ್ಕ ಗತಿ ತಿಕ್ಕೊಂಡು ಬಂದು. ಆಂಡ ನಿಕುಲು ಜೋಕುಲಿಗೆ ಈ ಅಂತಿಮ ಜೀವ ಜನ್ಮಡು ಪ್ರತಿ ಕರ್ಮದ ಸಫಲತೆದ ಫಲ ಅರ್ಥಾತ್ ಗತಿ ಪ್ರಾಪ್ತಿಯಾಪುನ ವರದಾನ ತಿಕ್ಕದಂಡು. ನಿಕುಲು ಭವಿಷ್ಯದ ನಿರೀಕ್ಷಣೆದು ಉಪ್ಪುಜರು ಇತ್ತೆತ್ತ ಮಲ್ಪರು ಬೊಕ್ಕ ಇತ್ತೆತ್ತ ಪ್ರಾಪ್ತಿದ ಅಧಿಕಾರ ತಿಕ್ಕದು ಬಿಡ್ಪುನು. ಇಂದೆಕ್ ಪನೋಡಾಪುಂಡು ರಚಯಿತಗ್ ತನ್ನ ರಚನೆದ ಮಿತ್ತು ಸತ್ಯವೈನ ಪ್ರೀತಿ. ಸ್ಲೋಗನ್ ದೃಢ ಸಂಕಲ್ಪೊಡ್ದು ಪ್ರತಿ ಹೆಜ್ಜೆಡು ಬಾಬನು ಫಾಲೋ ಮಲ್ಪುನಕ್ಲೆ ಸಂಪನ್ನಾದುಪ್ಪೆರು. ಅಚ್ಚ ಓಂ ಶಾಂತಿ.